ಬೈಕ್ ಬುಡ್ಲೆ ಬುಡ್ಲೆ ಬೈಕ್. ಬುಡ್ಲೆ ಮಗ. ಬೈಕ್ ಬಿಡ್ರೆ ಅಪ್ಪುಜಿ. ಬುಡ್ಚಾ? ವಾಡತ್ತೆ ಅಜ್ಜನ. ಒಂದು ನಿನ್ನ ಅಜ್ಜರ್ನ ಓಡ. ಅವಡೆ ಲೋಕಂಜಿ ಮಾರೆ ಪತ್ರಾಡ್ ನೀರು ತೋಸಂಡು ಎಂಚಲ್ಲ ಬಕ ಫಸ್ಟ್ ಕ್ಲಾಸಾ ಚಾನಲ್ದ ಫಸ್ಟ್ ಬ್ಲಾಗ್ ಮಾರೆ. ಅಜ್ಜಿ ಇಲ್ಲದಂಚಿ ಪಿದಾಡಂದಲ್ಲ ಕಲ್ಯಾಂಪುರ ಮೂಡುಕದ್ರು ಒಂಜಿ ಬೋಟ್ ರೈಡ್ ಮಲ್ಪುದ ಮಾಡಿದೆ. ಬಲೆ ಪಿದಾಡ. ಅಪ್ಪನ ನಿಹಾನ್ ಮುಂದು ಬಸ್ಸುಲ್ಲಿ ಬಸ್ಸುಲ್ಲಿ ನಿಹಾನ್ ಮುಂದೆ ಬೇರೆ. ಈ ಕೊರೋನಾದ ಬೆದಳು ಬಂಗಾಣ ಮಾರೆ, ಮಾಸ್ಕ್ ಮಾತ ಮಾಡು ದಾದಾ ಅನ್ಪ ನಮ್ಮಡಾದ ನನ್ನರಿಗೆ ತೊಂದರೆ ಇರಬಲ್ಲಿದೆ. ಪೈ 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 ಪೈ. ಮಾಮ. ದಾದಾ. ಅಲ್ಲ. ಹಾಂ, ಆರು ಬರ್ಬೇಕಲ್ಲ? ಐಟಾ. ನಿಮಿತ್ತ ಬೋರ್ಡ್. ನಿಖಿಲ್ ಕೇನು ಮಾರೆ, ಇಲ್ಲ ಅಲ್ಪ ಇಲ್ಲ ಅಲ್ಪ ಬಂಡದು ಇಲ್ಲದ ಅಡ್ರೆಸ್ ಪನ್ಪುಜಿ. ನಿಕ್ಲೆ ಅಂದಾಜು ಮಾಡ್ಕೊಂಡು ರಸ್ತದ. ಇಲ್ಲ ಎಂಚಲ ಬತ್ತ ಮುಟಿಯ ಮಾರೆ ತುಲೆ. ಕ್ಯಾಮರಾ ಎಲ್ಲ ಪತ್ತೊಂದೆ ತುಕ್ಕ ಇಂಚಿನ ಹಾಕೊಂಡು ಬಂಡದು. ನಮ್ಮ ಅಜ್ಜಿಲ್. ನಮ್ಮ ಸಮ್ಮಲೆ ನಗರ ನಲ್ಲ ಬಾತರ ಉಂಡೆ ಬಗ ಬಾತರ್ಗ ಬೂಟ್ರು ಹಾಂ ಜವಣದಲ್ಲಿ. ಉಪ್ಪು ಆಡೋಲ್ಲ ಏನು ಮಾತ್ರ ಮಾಡಲಿ. ಬೈಕ್ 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 ಬುಡ್ಲೆ ಬುಡ್ಲೆ ಬೈಕ್. ಬುಡ್ಲೆ ಮಗ. ಬೈಕ್ ಬಿಡ್ರೆ ಅಪ್ಪುಜಿ. ಬುಡ್ಚಾ? ದೇಗ್ ಬುಚ್ಚಿ ಮಗ, ದೇಗ್ ಬುಚ್ಚಿ ಐತೆ. ನಾಚಿಕೆ ಈಗ ಬಿಡ್ರೆ ಅಪ್ಪುಜಿ ಆತ. ಉಲ್ಲಾಗಿ ತಟ್ಟೆ ಮಿತ್ತು ಹೋಗಿ ಗಮ್ಮತ್ತೆ. ಒಡೆ ಒಪ್ಪಿಡಿ. ಎಂಚೆ ಉಂಡು ನಮ್ಮ ಅಜ್ಜಿಲ್. ಒಂದೇನ ಅಪ್ಪನ ಸೈಡ್ ಎನ್ನ ಅಪ್ಪೆ ಮುಲ್ಪನೆ ಪುಡಿದೀನಿ. ಒಂದೊಂಜಿ ಕುದ್ರು ಕುದ್ರು ಪಂಡ ಐಲ್ಯಾಂಡ್. ನಾಲು ಸುತ್ತಲ ನದಿ, ಸುವರ್ಣ ನದಿ. ಒಂದು ನಮ್ಮ ತಮ್ಮಲೆನ ತೋಟ. ಆರು ದೆತ್ತೊಂದಿನ ಅಂಚಿತ್ತಿನ ನಮ್ಮ ತೋಟಲ ಮುಲ್ಪ ಉಂಡು. ತೋಟದ ಆಪೆಲ್ ನಮ್ಮ ತೋಟ ಉಂಡು. ಪೂರ ಅಜ್ಜಿಯರ್ ಮಲ್ದಿ ನಮ್ಮ. ಎನ್ನ ಅಜ್ಜಿಯರ್ ಐತಪ್ಪ ಕೋಟಿ ಅನ್ಪಂಡದು. ಆರು ತೀರ್ದು ಸುಮಾರು 25 ವರ್ಷ ಆಂಡಿತ್ತೆ. ನಮ್ಮ ಗೋಯಲ್ ಉಗ್ಗೆಲ್ ಇಲ್ಲದ ಬರಿತ್ತ ಕೆದು ಎಲ್ಲಿಯಪ್ಪ ನಮ್ಮಲ್ಪ ನಮ್ಮ ಗೊಬ್ಬನಿತ್ತ ಒಂಜಿ ಸುತ್ತ ಬಲ್ಪುನಿ. ಪಿರಾವಡಿಕೆಲ್ಲ ಮತ್ತೆ ಇಲ್ಲ ಆತನತೆ. ಕೋರಿ ತಿಳಿ ಕೋರಿ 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 ಕೋರಿ. ಸಂಕದ ಥರ ಒಂದು ಕಟ್ಟಿದ ಸುಮಾರು ಒಂದು 15 ವರ್ಷ ಆತಂಡು. ಒಂದು ಕಾಲೇಜ್ ಇಡುಪ್ಪನಾಗ ಕಟ್ಟಿದ್ದೀನಿ. ಒಂದು ಇದು ರಸ್ತೆ ಎಲ್ಲ ನಮ್ಮ ಜಾಗಡೆ ಪೋತುಂಡು. ಇಂಚಿನ ಮತ್ತ ಊರು ನಿಖಲ್ ತೂದುಪ್ಪಯರ್ ಊರ್ದಕ್ಕಲ್ಲ ಪೇಟೆಡ್ ಉಪ್ಪನಕ್ಕಲ್ಲ ಕುದುರದ ಜೀವನನೇ ಬೇತೆ. ಇದು ಇಂಚೆ ಜೈ ಜೈ. ಬೊಕ್ಕುನಗಲ ಕಾಯಿಗೆ ಬೊಕ್ಕ ಅಲ್ಲೇ ಬೊಕ್ಕ ಮಗನ ಮೊತ್ತ ಮಗನ ಮತ್ತದ. ಹಾಂ, ಅಂಚೆ ಇಂಚೆ ಅಂಚೆ ಬರ್ತಾನ. ಕೀರ್ತನ್ ಬರ್ಪು ಜಗೇನಾ? ಇತ್ತ ಬರ್ತೆ. ಕೀರ್ತನ್ ಬರ್ಬೋದಾ? ಕ್ಯಾಮರಾ ಬತ್ತನ ಬಡ್ಚಾನೆ ಉಪ್ಪಡೆ ನಟ್ಟೆ ಮಲ್ಪುಗ ಬಕ ಬಕ್ಕ ಮಿನಿ ಪತ್ತನ ಅಲ್ಲಿ. ಬಾಜಿ. ಹಾಂ, ನೀರು. ವ್ಲಾಗ್ ಮಲ್ಪನ ಇಂಚಿನ ಪಾತ್ರೆ ಹಿಡ್ಕೊಂಡು ಗೊತ್ತಾಗ್ಬಿಟ್ಟು ರಗಾಲೆ ಇತ್ತೆ ಪೂರ ಕ್ಲಿಪ್ಸ್ ಮಲ್ತಿಪ್ಪಿನ್. ಬರ್ತದಪ್ಪ ಬಂತೇನ. ಜೋಕುಲ್ ಮತ್ತಪ್ಪನ ಬಂಗ ಹಾಪಂಡಿ. ಹ್ಞೂ, ಅನ್ನೊಂದು. ಕರೆ ಕರೆ ಅಂತ. ತತ್ತು. ನಮ್ಮ ಓಡತ್ತ. ಆಯ್ತು, ಒಂದು ಕಾಲ ಹಾಂ ಪುರಂದರ್ನ ಫೈಬರ್ದ ಒಂದು. ಫೈಬರ್ದವ? ಹ್ಞೂ. ಬಾಡಿಗೆ ಉಂಡು ಏಕೆ? ಇದ್ದಿತ್ತು. ನಮ್ಮ ವಾಡ ಸಮ ಉಂಡೆ. ಸಮುಂಡತ್ತ. ಸಮಂಡ. ಎಣ್ಣೆ ಕೊಡ್ತು, ಎಣ್ಣೆ. ಹ್ಞೂ, ಅವೇನು ಮಿಕ್ಕಿತ್ತು ಕಾಡೇಪಿನೇ ಬಂಗ. ಹಾಂ ಹಾಂ. ಮತ್ತೆ ಜನ ಬೋರ್ಡು ನಾಲ್ಕೈದು ಜನ ಬೋರ್ಡು ಜಾರ ಅಣ್ಣ ಜಾರವಲಿ. ಹಾಂ ಹಾಂ. ಮಿತ್ತ ಇಪ್ಪಿರೆ ಬಂಗ. ಒಂದಿನ ಎಂಕ್ಲೆ ಪ್ಲೇ ಪುಸ್ತದಾನಿ ಬರ್ಪೆ ಜಾರ ಓಡಾಂಡ. ಎಂಚಿನ ಬಿಗಪ್ಪು ಎಣ್ಣೆ ಮಾರ್ರೆ. ಕೊರ್ದಾಂಡು. ಹ್ಞೂ. ಆ ಎಣ್ಣೆ ಕೊರಿಬಕ್ಕ ಜಾರ ಬಲ್ಲಿಗೆ. ಹಾಂ ಹಾಂ, ಎಣ್ಣೆ ಕೊರ್ಪಿನ ಮಂಡ ಅಂಚಿನ. ಅವು ದುಮ್ಮಣ್ಣ ಮೀನ್ದ ಎಣ್ಣೆ ಕೊರ್ದ ಕಂಪಲ್ಸರಿ ನಮ್ಮ ನೀರು ಪಾಡುವ. ಹಾಂ ಹಾಂ. ಒಂದು ಪೊಣ್ಣೆದ ಎಣ್ಣೆ. ಮರಕ್ಕೂ ಒಂದು ವಾಯಿಲ್ ಅಂಶ ಬೋಡಕ್ಕೆ ನಾವು ನೀರು ಇತ್ತು ತುಂಬ. ಹ್ಞೂ ಹ್ಞೂ. ಅದೇ. ಕಿತ್ತನಗಲ್ಲ. ಕಿಟ್ಟನಕಲೇನಾ? ಕಿಟ್ಟಣ. ಆಣ ಮಾಡ್ಲು ಬಿಡೋದು. ಬೋಡಿ. ಹಾಂ ಹಾಂ, ಎಣ್ಣೆ ಪಾಡ್ದು. ಐಕೊಂಜಿ ಲೇಯರ್ ಕೊರ್ಲೆಕ್ಕ ನಾವು. ಹಾಂ ಹಾಂ. ನಮ್ಮನ್ನ ನೆಕ್ ಮತ್ತೆ ಪೇಂಟ್ they ಕೊಡ್ತೀನಿ ಮರ ಹಾಳಾಗ್ತದೆ. ನುಂಗಿ ಬಕ್ಕ ಮಲಕ್ ದಾಲ ಸ್ಟ್ರೆಂತ್ ಉಪ್ಪುಜತ್ತ. ಹಾಂ ಹಾಂ. ಉಲಾಯ್ಡ್ ಆಯಿಲ್ ಅಂಶ ಇರ್ತದ ಮಾತ್ರ ಅವು ಗಟ್ಟಿ. ಗಟ್ಟಿ ಅದೇ. ಮತ್ತೆ ಕೆಲವೊಂದು ಮರ ಉಂಟತ್ತ ಐತೆ ಉಲಾಯ್ಡ್ ಆಯಿಲ್ ಉಪ್ಪುಂಡೆ ಏತೇ ಸಮಯ ಪೋಂಡಲ್ಲ ಐತೆ ಉಲಾಯ್ಡ್ ಉಪ್ಪುಂಡೆ ನಮ್ಮದು ಆಯಿಲ್. ಒಂದಿತ್ತೆ ಓ ಆಯಿಲ್ ಪಾಡ್ನು. ಪೊಣ್ಣೆದ ಎಣ್ಣೆ. ಪೊಣ್ಣೆದ ಎಣ್ಣೆ. ಹಾಂ, ಅದಕ್ಕೇನ ಬಂತರಿ ಇಂಗ್ಲೀಷ್? ಎಣ್ಣೆ ಎಣ್ಣೆ. ಪೊಣ್ಣೆನೆ ಇಂಚಿನ ಒಂದ ಎಡ್ಮೆದವ ಎಡ್ಮೆನ. ಎಡ್ಮೆ ಎಡ್ಮೆ ಅತ್ತು. ಅವೊಂಜಿ ಪೊಣ್ಣೆದ ಮರ ನಮ್ಮ ಇಲ್ಲಡು ಉಂಟಲ್ಲ ತೋಜನಿಕ್ ಬಕ್ಕ. ಹಾಂ ಹಾಂ. ಅವು ಮರ ಉಂಟು, ಅವು ಈತ್ ಮಲ್ಲ ರೌಂಡ್ ಕಾಯಿ. ಹ್ಞೂ ಹ್ಞೂ. ಐಟು ಎಣ್ಣೆ ಉಂಟು, ಅವೇನು ಗುದ್ದುದು. ಹ್ಞೂ ಹ್ಞೂ. ಅವು ಎಣ್ಣೆಗೆ ಇರ್ತಾನೆ. ಹ್ಞೂ ಹ್ಞೂ, ಕೈ ಬಚ್ಚಾರ ಹಾಂ ಅಯ್ಯೋ. ಮೊಬೈಲ್ ಭಾರಿ ಸುಲಭ ಮಾರೆ ವಿಡಿಯೋ ಶೂಟಿಂಗ್. ಹ್ಞೂ. ದಾಲ ಅಲ್ಪ ಜೊತೆ. ಬೊಕ್ಕ ಆತು ಕ್ಲಾರಿಟಿ ಆತು ಬರ್ಪುಡಿ. ಕಲ ಕ್ಲಾರಿಟಿ ಲ್ಯಾಕ್ ಬರ್ಪಿಜಿ. ಒಂದು ಏನೋ ಒಂದು ಸ್ಯಾಚುರೇಷನ್, ಕಂಡಪಟ್ಟೆ ಸ್ಯಾಚುರೇಷನ್ ಉಂಟು. ವಾಡ ಅಲ್ಲಿ ಕಟ್ಟಿದೆ. ಒಂದು ಒಂದು ಮೊದಲು ಮೊದಲ ತಿಮ್ಮನ ಕುದುರು ಚಾರ್ನೆ ತೋರ್ದ ಒಂದು ಅಗ್ಗಿಬಾಯಿ ಉರ್ಬನ್ ಹಾಂ ಹಾಂ ಉಬ್ಬನ್ನ. ಅವೇನು ಅಗಿಗೆ ತುಂದಿ ಕೂಡ ಅದು ನಡುಬುಲಿ ಬರುತ್ತಾ? ಮುರನ್ ನಮ್ಮ ಇಂಚಿಡ್ತೇವೆ ಇದ್ದೀನತೆ ಹಾನಿ. ಹಾಂ, ಹೊತ್ತನ ರಸ್ತೆ ಬರ್ತೀನಿ. ಅತ್ತು ಈ ಅಂದನ್ ಹಾಂ, ಅಂಚೆ ರಸ್ತೆ ಬೀದಿನ ಅದೇ. ವರ ಪೋತಾರೆ ಓಡೋದು. ಅಂದ ಪೋತ ಪೋತ ಒಂಜಿ ವೀಡಿಯೋ ಎಲ್ಲ ಮಲ್ದೆ ಪೋಯ್ ವರ್ಷ. ಪೋಯ್ ವರ್ಷ ಒಂಜಿ 2 ವರ್ಷ ಆಣನೈತೆ, 1.5 ವರ್ಷ ಆಣ. ಪೋಯ್ ವರ್ಷ. ಪೋಯ್ ವರ್ಷ, ಪೋಯ್ ವರ್ಷ 2018 ಮಾಡು. ಮತ್ತು ಪೋಯ್ ವರ್ಷ ಒಂದು ಓಡು, ಹಾಂ. 2018 ಮಲ್ದಿನ. ನಾವು ನಾವು ಓಡೋಣ ಅಂದಪ್ಪ. ಆಯ್ತಾ, ಕ್ಲಿಪ್ಸ್ ಉಂಡು ಮಾರೆ, ಅವನ ಬೊಡ್ಡ ಗಲಸಲಿ ಓಕೆ. ರೆಡ್ ಬೋರ್ಡ್ ಉಂಡು. ಲಡ್ಡು ವಡೆ ಉಂಡ. ಆಯ್ತು, ಒಂದು ಓ. ನಾನು ಜಪಡವನ ಬಂಗ ಆಯ್ತು. Vehicle vehicle. ಕಲ್ಲು ಕಲ್ಲು ಅಲ್ಲ, ನೀರು ದೆಕ್ಕಡ್ ಪಾ, ನೀರು ಪಾಡಂತ. ಇಂಚೆ ಕೆಸರಡೆ ಪುನಗ್ಲಿ ಕೆಸರು ಬೇರೆ. ಒಡೆ ಬಿದ್ದಾಳೆ. ಇಂಚೆ ಬೋದು. ಹಾಂ. ಆ ಎದುರು ಎದುರಿಗೆ ಬರ್ಕ. ಅಲ್ಲಿ ದಿಕ್ಕ. ಎದುರು ದಿಕ್ಕ ವಾಡ. ಹಾಂ. ಪಕ್ಕ ಅಂಚೆ ಬೋದು ಬರ್ಕ. ಹ್ಞೂ ಹ್ಞೂ. ಓ ಏ ಮುಳ್ಳು. ಹಾಂ, ನಂಗಲ್ಲ ಅಂತ, ಓಹೋ. ನಮ್ಮ ಈ ಟ್ಯಾಪಲ್ ಹುಚ್ಚೆ ನಂಗಲ್. ನಂಗಲ್ ಬಾಡ್ನು ಅನ್ಪೇರದ. ನಂಗಲ್ ಆ್ಯಂಕರ್ ಆ್ಯಂಕರ್. ಹಾಂ, ಆ್ಯಂಕರ್ ಆ್ಯಂಕರ್ ಮಲ್ಪ. ಇತ್ತೆ ಕೋವಿಡ್ ದಪ್ಪ ಪೂರ ಆಗಲ್ಲ ನಂಗಲೇ ವಾಡ್ನಾರ. ಮಾರೆ ತಿನ್ನ. ಹ್ಞೂ. ಅಬ್ಬಾ. ನಿಜವಾಳ ಕೀರ್ತನ್ ಮೂರು. ಯಾ ಮಧ್ಯ ಹುಡುಗಲೋಡ. ಹಾಂ, ಆಯ್ತು ಬಿಡು. ಅದೇ ಅಂಕಲ್ ಮೂರು ಡ್ರೈ ಮಲ್ ನೆಟ್ ಕುಡುದು. ಮಿತ್ರ ಸುಧಾನೆ ಕೋಡೆ. ಹ್ಞೂ. ಮಿತ್ರ ಸುಧಾನೆ. ಕುಲ್ಲು ಕುಲ್ಲು ಫೇಸ್ ಮಲ್ಪುಂಬೆ. ಯಾವ ಮಲ್ಪಡ ಹಿಂಗೆ ವಾರ ಆಸೆ ಒಂದು ವಾರ. ಅದೇ ಓ ಏ ಮೂಲತ್ತ ಕೊಯ್ಯೋಡು ಮಲ್ಪು. ಪೊಯ್ಯೋಡ ಮಲ್ಪಡದೆ. ಏ ಕೀರ್ತನೆ వచ్చానా? ಓ ಭಯಂಕರ ಜಂಬದೆ. ಹಾ. ಹೆಂಗೆ ಸುಂದರ ಕೂಡ ಲೆಕ್ಕ. ಸುಂದರ ಇಲ್ಲಿ ಮುಲ್ಪನೇನಾ? ಹಾಂ. ಅವೇ ಆಯ್ತಾ ಬೆಲ್ಚಡಿ. ಮೂಲು ಫಾಸ್ಟ್ వచ్చేదే ಅಪ್ಪುಜಿ ಕೆಸರ್, ಓಕೆ ಸರ್. ಆ ಅಂಚಿಡ್ದು ಬರ್ರೆ ಅಪ್ಪಣಾನೆ ಅತ್ತೆ. ಹಾಂ, ಅಲ್ಲಿ ಕೊಯ್ಯ ಉಂಟು. ಗೋಪಾಲ ಅಣ್ಣನ ಇಲ್ಲ ದಂಚಿಡ್ದು ಅಡೆ ಬರ್ರೆ ಅಪ್ಪಣಾನೆ. ಓ ಮಸ್ತ್. ಇಜ್ಜೆ ಅದು ಒಂದು ಮಗನ ಸಂಕೊಂಡ ಬಕ. ಹ್ಮ್. ಮಗನ ಇಂಚೆ ಮಗನ. ನಾವು ಊರಿಗೆ ಟಚ್ ಉಂಟು. ಟಚ್ ಉಂಟು ಒಂದು. ನಾವು ಊರಿಗೆ ಟಚ್. ಹಾಂ ಹಾಂ, ಕೈದಾಪಣ ಅಪ್ಪಣ ಅತ್ತದೆ ಅಲ್ಲಿ ಅಂಚಿಡ್ ಕೈದಾಪಣಾನೆ ಅತ್ತೆ. ಕಲ್ಲಗಟ್ಟು ಲಾಯ್ಕ್. ಮೇಲಾಯ್ ಕೊಚ್ಚುವೆ ಮಾರೆ ಕೀರ್ತನ್. ಏನು ಸರಿ ಮಲ್ಪೂರ್ ಮಾತ್ರ ನಾವು ಮಾತಿ. ಕಂಟ್ರೋಲ್ ಒಂದು ಜಲ್ಲ ಬಣ್ಣಗಳ. ಹಾಂ. ಮದುವೆ ಮತ್ತೆ ಆತ ಜುಡಿ ಅದೇ. ಇಜ್ಜಿ ಮದ್ಮೆ ಇಜ್ಜಿ. ಸುಮಾರು 50 ಒಂದೇ ಇನ್ನ ಪ್ರಾಯತೆ. 50 ಜಾಸ್ತಿ. 50 ಜಾಸ್ತಿ ಅವಪ್ಪ. ಒಂದು ಒಲ್ಲು ಅದು ವಾಡ ಮತ್ತೆ ಒಲ್ಪ ರೆಡಿ ಆಪಿ ಅಂದು. ಎಲ್ಲ ಅಂಚಿ ಒಲ್ಲು. ಕೇರಳನ. ಇದು ಸದೋಟು వచ్చింది. ಹೆಚ್ಚಿಗೆ ಜೀವ ಪ್ರೆಷರ್ ಮಾಡುದು. ಹಾಂ ಹಾಂ ಸಾಧ್ಯ. ಹಾಂ ಹಾಂ ಜೊಂಬೆ. ಭಯಂಕರ ಜೊಮ್ಮಾರೆ. 5 ಗಂಟೆ ಪಕ್ಕ ಒಂದು ಜೊಂಬು ಕಮ್ಮಿ ಆವತ್ತೆ. ಹಾಂ, ಅದೇ ಕಮ್ಮಿ ಆಪು. ಎಂಕ್ಲರ ಹುಚ್ಚೋಡು ಮಾರೆ, ಒಂದು ಕ್ಯಾಮರಾ ಮತ್ತು ಪಸ ಬತ್ತಾಡ ದಾಲ ಅನ್ಪೇರ ಆಫೀಸ್ ಆನ್ಲೈನ್ ಚಿನೇ ನಿಂಗೆ. ಅತ್ತು ನಾ ಕೀರ್ತನ್ ಮಲ್ಪೆ ಈ ಅದ ಒಚ್ಚಿ. ಮಲ್ಲೆ ಇದು ಕ್ಲಿಪ್ಸ್ ಇಯೋ ಬಕ್ಕ ಬೋರ್ಡ್. ವಾಡ ಜಾಸ್ತಿ ಒತ್ತಿದ್ದಾರೆ ನೀವು. ಎಂಚಿನ ಜೊಂಬು. ವಾಡ ಇಂಚಿನ ಗೊತ್ತೀನಿ ವಾಡ. ಅದು ಪೊಯ್ಯೋಡು ಹೊಚ್ಚು ನನ್ನ ಅರ್ಥ ಎಂಚಿನೆ. ಅದು ಪೊಯ್ಯದಲ್ಲಿ. ಹಾಂ, ಒಂದು ಪೊಯ್ಯ ಅತ್ತ. ಒಂದು ಸಾರು. ಹಾಂ. ಒಚ್ಚರಿ ಈಸಿ ಅಪ್ಪ. ಒಂದು ಕೆಸರದಲಕ್ಕನ. ಹಾ. ಮೂಲ ಜಲ್ಲ. ಕೆಸ ಕೆಸದಲ್ಲಿ ಪೀನಪ್ ಗೊತ್ತಿಲ್ಲ. ಹಾಂ. ಚಲ ಸಾರು ಜೆ ಕೆಸರಡು. ಹಾಂ. ಜಾಸ್ತಿ ಪ್ರೆಷರ್ ಪಡ್ರೆ. ಪಾಡ್ರೆ ಆಫೀಸ್ ಕಂಟ್ರೋಲ್ ಹೋಗ್ಬಿಡದೆ. ಹಾಂ ಹಾಂ. ದುಮ್ಮೂಲು ಪೊಯ್ಯ ಎತ್ತನೆ ಕೆಸರಿ ಅಪ್ಪ. ಏನೇ ಕೆಸರಿ ಉಂಡಿ. ಮೂರು ಪೊಯ್ಯ ಗೆತ್ತಿ ಗೆದ್ದ ಅಲ್ಲ. ಇತ್ತೆ ಪೊಯ್ಯ ಮತ್ತೆ ದೆಪ್ಪೇರ ಮಲ್ಪ. ಒಂದು ಏನು ಕಟ್ಟದಿಲ್ಲ, ನಿಮಗೆ ರಿಸಾರ್ಟ್ ಟೈಪ್ ಕಟ್ಟದ ಬಡಗೆ ಪೇ. ಓ, ಒಂದು ಒಂದು ರಿಸಾರ್ಟ್. ಬಾರ್ ರೆಸ್ಟೋರೆಂಟ್ ಇಂಚಿನ. ಆಡ ತಾದಿ ಉಂಡು ಐಕ್. ಅವು ಕೆಮ್ಮಣ್ದ ತಾದಿಯಾ? ನಿಡಂಬಳ್ಳಿ ಅಂಚೆ. ಹಾಂ, ಮರದ ಸಂಘ ಬೇವೆ. ಗರಡಿ ಬರ್ಪಿನ ಗರಡಿ. ಗರಡಿ ಬರ್ಪಿನ ನಾನು. ಅದ್ರ ಪಕ್ಕ ಸೀರೆ ತುಂಬೋಣ ತೂಗು ಸೇತುವೆ. ಅದು ಹೆಂಗೆ ಹಿಂಗೆ ತೋಜುನ. ಆನೆ ಬೇಯ್ದಾತ ತೂಗು ಸೇತೆ. ಒಂದು ಇಲ್ಲಿ ಬಾರಿ ಶೋಕ್ ಉಂಡತೆ ಹೇರ್ನ ಒಂದು. ದುಂಬುದೇ ಇಲ್ಲ ಒಂಜಿ. ಪರ್ಬನಕ್ಲೇನ. ಅದು. ಮಗವೇಸ. ಬಲ್ಲೆ ಮಾರೆ, ಎಡ್ಡೆ ಪೂಜೆ ಕೊರ್ಲೆ, 1 ಲಕ್ಷ ಜನ ಕಲ್ತು ಪೇರು. ಮಾಡಿದ್ದು ಲೈಟು. ಒಂದು ಹೊನ್ನಪ್ಪರ ಕುದುರು. ಹಾಂ ಹಾಂ. ಒಂದು ಮೂಡು ಕುದುರು, ಅವು ತಿಮ್ಮಣ್ಣ ಕುದುರು. ಅದು ತಿಮ್ಮಣ್ಣ ಕುದುರೆ ಅದೇ. ಒಂದು ತಿಮ್ಮಣ್ಣನ ಕುದುರು ಪಕ್ಕ, ಒಂದು ಹೊನ್ನಪ್ಪನ ಕುದುರು. ಹಾಂ, ಹೊನ್ನ. ಹೊನ್ನಪ್ಪರ. ಹೊನ್ನಪ್ಪರ ಕುದುರು. ಹಾಂ, ಪಕ್ಕ ಒಂದು ಇಂಜಿನ. ಮೂಡು. ಒಂದು ಮೂಡು ಕುದುರು, ನಮ್ಮ ಕುದುರು, ನಮ್ಮ ಕುದುರು ಬೆಸ್ಟ್ ಅದು. ಅವು ಹ್ಯಾಂಗಿಂಗ್ ಬ್ರಿಡ್ಜ್ ಐಕ್, ಅವು ಪಡು ಕುದುರು ಟು ತಿಮ್ಮಣ್ಣ ಕುದುರಿಗೆ ಜಾಯಿಂಟ್ ಅವು. ಹ್ಯಾಂಗಿಂಗ್ ಬ್ರಿಡ್ಜ್ ಜೊತೆ. ಝೂಮ್ ಲೆನ್ಸ್ ಕಾಣಂದ್ರೆ ಇಟ್ಟೆತ್ತು ನಾವು ಬಕ್ಕ ಬರ್ಪುಣದು ಕ್ಯಾಮರಾ ಡೆ ಮಲ್ಪುಡು ಎಲ್ಲ ಬಿ ರೋಲ್ ಶಾರ್ಟ್ಸ್ ಹಾಪುಂಡು. ಕೋಡೆ ಬಸ್ಸ ಜೋರದೆ, ಸೆಡ್ಲು ಮತ್ತೆ ಎತ್ತನ ರಾತ್ರಿ. ಅಂದಂದು ಸೆಡ್ಲು ಜೋರು ಎತ್ತನಲ್ಪ ಯಾಂಪು ತಪ್ಪದೆ ಜೀರಿ. ಮಾತಾಡತ್ತ. ಹ್ಞೂ. ಈ ಓಡೋಡೆ ಮಾತ ಟ್ರಾನ್ಸ್ಪೋರ್ಟ್ ಮಾತ. ಪೂರ ಓಡಂಗೆ. ಪೂರ ಒಂದು ಓಡಾಡತೆ ಕಲ್ಲು ಮತ್ತು ಪೂರ ಕೊಯ್ಯ ಮತ್ತು. ಪುರಗು ಇಲ್ಲಿ ಕಟ್ಟದಂತ ನಮ್ಮ ಪೂರ. ಹಾಂ ಹಾಂ. ಪ್ರತಿಯೊಂದಿಲ್ಲ ಓಡೋಡಿ ಕಂದಿನ. ಹಾಂ, ಒಲ್ತುಡು ಕನದಿನಿ. ಆಪೇಲ್ ಮುಟ್ಟ ಬರ್ಪುಂಡು, ನಿಡಂಬಳ್ಳಿ ಮುಟ್ಟ ಟೆಂಪೋಡ್ ಕನ. ನಿಡಂಬಳ್ಳಿ ಬರ್ಪುಂಡು, ಕುಡಿಯಡ್ದು ಬರ್ಪುಂಡು ಬರೋತ್ತುಂಡು. ಇನ್ನ ಮದ್ವೆ ದಪ್ಪಲ್ಲ ರಸ್ತೆ ಇತ್ತೆ ಜೊತೆ. ಆ ಚಾಸ್ ಮತ್ತೆ ಕನಮೆ ಇದು ಬಂಗತ್ತೆ ಮಾರೆ. ಅದು ಬನ್ನಿ, ಸುಮಾರು ದೂರ ಇಜ್ಜೆ. ಜವಳಿ ರೀತಿ ಗೊತ್ತಾಯ್ತು. ಸಾಧಾರಣ ಒಂದು 20 ವರ್ಷ ಆಣನೆ ಅಂತೆ ರಸ್ತೆ ಅದು ಮುಲ್ಪ. ಫೋರ್ 2004 ಫೋರ್ ಅತ್ತಪ್ಪ, ಯಾನು ಕಾಲೇಜ್ ಟಪ್ಪನ ಬರತ್ತದೆ. ರಸ್ತೆ ಬರತ್ತೆ ಒಲ್ಲ ಇಂದಿಲ್ಲ ಬರ ಒಲ್ಲದಪ್ಪ ಸ್ಕೂಟರ್ ಬಂದು ಬರ್ಲಿ. ಒನ್ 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 ಹಾಂ. 2001 ಉಪ್ಪು ಇನ್ನ ಮದ್ವೆ 98 ಅತ್ತೆ, 10ನೇ ಕ್ಲಾಸ್ ಎಕ್ಸಾಮ್ ಆಗಿ ಬರ್ತೇವೆ. ಹಾಂ. ಗಂಗಮಾನ. ಹ್ಞೂ ಹ್ಞೂ ಒಂದು ಮತ್ತೆ ಊರ್ದಕ್ಲೆಲ್ಲ ಒಲ್ಪ ತೂರೆ ತಿಕ್ಕೊಂಡಿ ಈ ಕುದ್ರುದ ಜೀವನ ಮತ್ತ ಊರ್ದಕ್ಲೆ ಒಂದು ಪೇರತ್ತೆ ಪೇಟೆಡ್ ಮತ್ತ ಉಡುಪಿದ ಪೇಟೆಡ್, ಕುಡ್ಲದ ಪೇಟೆಡ್ ತಕಲೆ ಮತ್ತ. ಈ ಕಾಗೆಲ್ಲ ಓಡ್ಕೊಂಡು ಪೊಂಗುಣ. ವೆಯ್ಟ್ ಇಜ್ಜಿ. ಲೈಟ್ ವೇಟ್ ಅಪ್ಪಣ ಐತೆ ಗೊತ್ತಾಪುಂಡು ಅದ. ಅವು ಈತ ನಮ್ಮ ಪಂದನ ಒಂಚೂರು ಪಂದಡಿಗೆ. ಹ್ಮ್ ಹ್ಮ್ ಹ್ಮ್. ಮತ್ತೆ ಒಂದು ಪಂದ್ ಉಂಡು ಅನ್ಪಿನ ಜಾಸ್ತಿ. ಬೊಕ್ಕ ಮೂಲು ನೆಟ್ಟು ಸಂತ ಆಪುಣ ಈ ಉಸುದ ನೈಟ್. ಉಸಿದೆ ಆಂಡಲ ಆತ ಬಲ ಆಪುಂಡು. ಬಲ ಆಪುಜಾ? ಎದುರು ಪಡಿಜ್ಜತ್ತ, ಎದುರು ಒಂಜಿ ಒಂಜಿ ಆಪುಂಡು. ಅಂದ್ ಅವು ಮುಟ್ಟದ ಇತ್ತೆರಡು ಆಗ್ತದೆ ಅವು. ಒಂಜಿ ಕಾರು ಮುದ್ದುಂಬು ಪಿರದಿ. ಒಂದು ಬೋಟ್ ಎಂಚ ನಮ್ಕ್ ಬೋಡು ಪುಲಕ ಮಲ್ಪವನ? ಸೈಜ್ ಕೊಂಡ ಸೈ ತಾಗೆಲ್ಲ ತೂತ. ಹಾಂ ಹಾಂ, ಮಲ್ಪಿರಗು. ಸೈಜ್ ವಾವ್ರು ಬಂಡಾರಿ ಮುಲ್ಲು ಒಂದು ಬಡಕಾಯ. ಕುಂದಾಪುರ. ಹಾ, ಹಾ. ಸಾಸನ. ಹಾಂ ಹಾಂ, ಕಂಪೆನಿ ಉಂಡಾನ ಅದೇ. ಒಂದು ಫೈಬರ್ ಅದೇ. ಅತ್ತ ನನ್ನ ಪೋಲಿ ಬಕ್ಕ ಬರ್ಪುಣತೆ ಎಂಚಲ. ಕಡಿ ದೀಕಲ್ಲ ಬೊಕ್ಕು ಕಡಿ. ಓದಲ್ಲೊಂಜಿ ಗೋಡ ವಾಡ ವಾಡ. ಒಂದಿನ ಮೀನು ಮೀನು ಪತ್ತನ ಒಂದು ವಿಡಿಯೋ ಅನ್ಪೊಡಿ. ಹೆಂಗು ಕೋಡ ಅಡಿಗೆ ಹೋತು ಅಲ್ಪ ಆ ಆಡೆ. ಅಡೆ ಹೋಗ್ತಾರ. ಇತ್ತೆ ಮತ್ತು ದುಮ್ಮು ತಲಕ ಗಣಪತಿ ವಿಸರ್ಜನೆ ಮುಲ್ಪ ಆಪುಂಡೆ ಕಲೆದ ಕೇಳ್ಡು ನೀರಿಡು. ಇಜ್ಜಿ ಇಜ್ಜಿ, ಆಪುಂಡು ತೋಜುಂಡು. ಆಪುಂಡು ಹಾಂ. ಈ ಸಲ ಮಲ್ಪಗತ್ತೆ ಒಂಜಿ ಆ ಒಂಜಿ ವಿಡಿಯೋ ಮಲ್ಪಗ ಬೋಟ್ ಬೋಟ್ ಮೀನು ತಿಕ್ಕಣ ಬಾರಿ ಇಡ್ಡಿತ್ತು ಮಾರೆ. ನಮ್ಮ ಜಾರ ದಿವಂಗ. ಹ್ಞೂ. ಬರೀಟೆ ದಿವಂಗ. ಅವು ಕುಕ್ಕುಡತ್ತಲ್ಲ ಅಂಚಿದ. ಊಟ ಬೋರ್ಡ್ ಐತೆ. ಅವಕ್ಕೂ ಕೂಡ ಹೌದಾ? ಬೋರ್ಡ್ ಐತೆ. ಹಾಂ. ಅಂಚ್ ಅಂಚಿಡ್ ಕನ್ನಡ ಅತ್ತೆ. ಹಾಂ, ಅಂಚೆ ಕುಕ್ಕುಡೆ ತುಳು. ಹಾ. ಇಂಚೆ ಈ ಬೈಕ್ ಕಡೆ ಇಂಚೆ ಕನ್ನಡ ಇತ್ತೆ ಮತ್ತೆ ತುಳು. ಹೌದು, ಯಾವ್ದು ಅಂಪುನು ಹೌದು. ಏನು ಬಲೆ ಮಾಡ್ತಾರೆ. ಕಾಡೆ ಮತ್ತೆ ದಿಕ್ಕೊಂಡೆ. ಕೋಡಂಜಿ ಮೋಟ್ರ್ ಒಂಚಿನ ವಾಡ ಮೋಟ್ರ್ ಕೊತ್ತಂಪೋಯಿ. ಹ್ಞೂ. ಆಯ ಮುಲ್ತದ ಪೋಯಿ ಒಂಜಿ 10 ನಿಮಿಷ ಆಯ್ತಲ್ಲ ಅಲ್ಲಿ ಬೆಂಗಾರೆ ಪೋತ್ ಮುಟ್ಟು ಸರಿ. ಹ್ಞೂ. ಆ ಫಸ್ಟ್ ಪೋಯಿ ಅವೇ ಈ ಟೂ ವೀಲರ್ ಕುದಿ ಪೋಪುಂಡ ಮಿತ್ತಡು. ಹ್ಞೂ. ಕನಿಷ್ಠ ಒಂಜಿ ಗಂಟೆ ಬೋಡು. ಬೋರ್ಡ್. ಮೊದ ನೀರ್ಡ್ 10 ನಿಮಿಷ ಪೋಯಿ. ಹಾಂ, ಬೆಂಗರೆ ಅದೇ. ಬೆಂಗಾರೆ. ಹಾಂ, ಆ ಬುಡ್ರೆ ಬರ್ಪುಂಡೇರಿ. ಹೌದಾ, ಅದು ಈಸಿ ಅತ್ತೆ. ಈಸಿ ಅಪ್ಪ. ಹಾಂ. ಒಪ್ಪಂದ ಆಯ್ತು. ಹೆಚ್ಚಿಗೆ. ಹ್ಯಾಂಡ್ ಹಚ್ಚಿರ್ಕವನು. ಹ್ಞೂ, ಹೊರ ಇಟ್ಲ ಪೋಡಿ. ಓ ನಮ್ಮ ಚೌಕಲ್ಲ ಮತ್ತು ಉಳ್ಳೇದ ಹುಲಿಯ ಕಲೆ ಉಳ್ಳೇದಿಲ್ಲ ಮೂತಲೆ ಜಪ್ಪೆಲಿಗೆ ಈ ತುಂಡು. ಹ್ಞೂ. ಹೊರಕ್ಕೆ ಕಂಡ ಫುಲ್ಲು ನೀರು. ಬರ್ಪಿ ತಿಂಗಳು ಬರ್ಪಿಲ್ಲ ಕೆಜ್ಜಾನ. ಫುಲ್ ಉಪ್ಪು ನೀರು. ಮರಿಯಲ್ಲ ರಿಸ್ಕ್. ಹ್ಞೂ. ಫ್ಲೋ ಜಾಸ್ತಿ ಇತ್ತು ನೀರ್ದು ಅಂಚಿದ ನೀರ್ದು. ಇದು ಈಸಿಯಾಗಿ ಹೋಗ್ತಾರೆ ಮತ್ತ. ಹ್ಞೂ. ಅಂಚ ಆ ಡ್ರೈವಿಂಗ್ ಮಾಡೋಣ ಅಂಚ ಹಾ. ತಗ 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 ತಗ. ಇಸೆ ಸರ್ತ ಇದು ಸರ್ತ ಮಾಡ. ಹಾಂ, ಸರ್ತ ಇಂಚ ಹಾಂ. ಸರ್ತ. ಹಾಂ, ಸರ್ತ ಇಂಚ ಅದೇ. ಮತ್ತೆ ಫಾಸ್ಟ್ ಇಸೆ ಫಾಸ್ಟ್. ಹಾಂ. ಹಾಂ ದತ್ತ. ಹಾಂ, ನಾ ತಿರ್ಗಾ ನಾಂಡ. ಹಾಂ, ಇಸೆ ಹಚ್ಚಿ ಬೋಣ್ತದೆ. ಹಾ. ಇದು ಒಂಚೂರು ತಿರ ಬರ್ತದೆ ಅಂದ. ಹಾಂ. ಇಂದ. ಹ್ಞೂ. ಇಂಚ ಬತ್ತಾಂಡು ಕೂಡಲೇ ಬತ್ತಂಡು. ಅವು ನಾವು ಕೇಪುಲ ಪೂ ಬತ್ತೇರಿ ಮೂಲದ ಉಂಡೆ ಕಡಿಯತ್ತ. ನನಗೆ ಅದು ನಾವು ಪೂರ ಪೂರ ಏತು ಹೈಟ್ ಗುಡ್ಡೆ ಇತ್ತು. ಏತ್ ಮೊಲ. ಬಲೆ ಬಲೆ ಮಾಡಿದ್ರು ಅಲ್ಲೇ. ಅವು ಕುದ್ರು ಅವು ಬಲ್ಲೆನ, ಬಲ್ಲೆನ. ಅದು ಅವು ಕುದ್ರು ಕುದ್ರು ಬಂಡಾರಿ. ಕುಕ್ಕುಡೆ ಕುಕ್ಕುಡೆ. ಕುಕ್ಕುಡೆ ಕುದ್ರು ಅದೇ. ದುಮ್ಮುಂಡತ್ತ. ಅದೊಂದು. ಈ ಈ ತುದೆ ಇಂಚೆ ಪೋಂಡಲ್ಲ ಹಂಗಾರ ಕಟ್ಟೆ ಅಂತ ಹೋಗ್ಕೊಂಡು. ಹಾಂ ಹಾಂ. ಹಂಗ ದುಮ್ಮು ಮಾತ ಹಂಗಾರ ಕಟ್ಟೆಡು ಮತ್ತ ಏನೆಲ್ಲ ಮಾಲ್ ಬತ್ತಿನ ಸ್ಟಾಕ್ ಆಯ್ತು. ಹ್ಮ್ ಹ್ಮ್. ಬೋಟ್ ಪಾಂಡಿ ಬಂತಿಂದು ದುಂಬು ಪಾಂಡಿ ಪನ್ನಕ ಮಲ್ಲ ವಾಡ. ಹಾ ಹಾ. ಇರುವೆರು ಒಟ್ಟು. ಹಾ ಹಾ. ಅಲ್ತ್ ಬತ್ತಿನ ಗುಡ್ಸ್ ಉಂಡತ ಓಡೋ ಪಾಡ್ದು ಹಾ ಹಾ. ಕಲ್ಯಾಣಪುರದ ದಕ್ಕೆಗೆ ಕನತು ಮುಟ್ಟೆದರು ಪಾಂಡಿ. ಹಾ, ಕಲದಾಕಿಲ್ಲ. ಕಲ್ಲದ ಬಕ್ಕಿಲ್ ಅಲ್ತದ ಬಕ್ಕ ಪೂರ ಪೇಟೆ ಮತ್ತ ಅಲ್ತದ ಪೋಪುಂಡು. ಹಾ ಹಾ. ಮತ್ತ ಬ್ರಿಡ್ಜ್ ಮತ್ತ ಇತ್ತಿಜತ. ಹಾ ಹಾ. ಅದಕ್ಕೆ ಟ್ರಾನ್ಸ್ಪೋರ್ಟ್ ಒಂದೇ. ಒಂದೇ ಟ್ರಾನ್ಸ್ಪೋರ್ಟ್ ಪ್ರತಿ ಒಂಜಿ ವಸ್ತುಲ. ಬೊಕ್ಕ ಅಂಚಿನ ಕಾರ್ ಪಾಸ್ ತೋತೇರ್, ಕಾರ್ ಬಸ್ ಇಜ್ಜತ. ಬಸ್. ಕಾರ್ ಮಂತೇರ್, ಬೊಕ್ಕ ಬೋರಿ ಗಾಡಿ ಓಡೆ ಪಾಸ್ ಮಂತು. ಬಕ್ಕ ಓಡೆ ಪಾಸ್. ಡಬಲ್ ಓಡ್. ಬಾರ್ಜ್. ಡಬಲ್ ಓಡ ಬಾರ್ಜ್ ಫುಲ್ ಕಟ್ಟು. ಅದವಂತ ನಂಗೆ ಗೊತ್ತು ಎಂಕೆಲ್ಲ. ದುಮ್ಮು ದುಮ್ಮು ಗೋಪನ ಅಂಚಿನ ಇತ್ತನತೆ ಬಸ್ ಬಸ್ ಬಾಜಿದ ಮಿತ್ತು ಪೋನ ಸುಮಾರ. ಮತ್ತೆ ಆ ಮೂಲ ಅಂಗಾರ ಕಟ್ಟೆಡ್ಲ ಉಂಡು, ಅವು ಬಾಟ್ ಬಂದ್ ಮಲ್ದಿರುತ್ತೆ. ಹೌದಾ, ಡಿ ಸಿ ಆಫೀಸ್ ತೋಜುಂದಲ್ಲಿ ಅಲ್ಪ ದೂರ. ಡಿ ಸಿ ಆಫೀಸ್ ಹೆಚ್ಚು ತೋಜುಂದಲ್ಲಿ. ಸ್ವಲ್ಪ. ಹೋದಾವು ಟಾಪ್. ಹೋಲ್ ಗೊತ್ತಾನ. ಗೊತ್ತಾಗ. ಕಾರ್ನರ್. ಓಹೋ, ಅಡೆ ಮುಟ್ಟ ಪೂಪುಣ ಅದು ಪೆರಂಬಳಿಗೆ ಐತಲ್ಲ ಅಣ್ಣ. ಹೋಲ್ ಬರಪುಳಿ ಬೋಟ್. ಓಲೆ. ಹೋಲದ ಒಚ್ಚು. ದಾಗಲೇ ಒಂಜಿ ರೌಂಡ್ ಪಾಡ್ ಪಾಗ ಮೂಲು. ಒಂದು ತುಲೈಡ್ ದಾಲ ಲಾಭ ಇಜ್ಜತೆ. ಕಲ್ಲರ್ ಹಾಕಿ ಹೋದಲ್ ಭಜನೆ. ಅವೇ ಮೀನ್ ಬಂದು ಬಂದು. ಅಂದು ಭಜನೆ ಅಂದ್ರೆ ತೋಜು. ಬಂದು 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 ಹೋಯ್ತಾ. Turn turn. Turn turn turn. Boat ದಾಗ ಐತಲ್ ಬಿಡ್ತ್ಯಾ? ಹಾಂ, ಬೋರ್ಡ್ದಾಗ ಐತಲ್ ಮುಟ್ಟ ಸುಮಾರು ದೂರ ಉಂಟು ಮಾತ್ರ. ಒತ್ತ ಗಿಡ ಅವು ಜಸ್ಟ್. ಜಪ್ಪೆ. ಬೈಯಾಗ ಲೈಟ್ ಹಾಪುಣ ಬಂಡ ಇಟ್ಟು ಬೈಯಾಗ ಲೈಟ್ ಹಾಪುಣ. ತನ್ನತ್ತಿಗೆ. ಅಗ್ಲಿರ್ಲ ಬರ್ಪಿ ತನ್ನತ್ತೆ ಆಯ್ತು. ನಾವು ಸೋಲಾರ್ ಉಪ್ಪು ಅದ, ಸೋಲಾರ್ ಉಪ್ಪು ಹಿಂದೆ ಏರೋದು ಸಾಯ್ಬೇಕಿತ್ತು ನಿಮಗೆ. ಹಾ ಹಾ ಹಾ. ಅವು ಅವು ಕುದುರು. ಒಂದು ಚಿತ್ತಾರ. ಚಿತ್ತ. ಒಂದು ರಸ್ತೆ ಬರ್ಪಿಣ ಇಂಚೆ ಬರೋಡಿ ಏನಕ್ಕೆ? ಇತ್ತೆ ಲೆಕ್ಕಾಚ ರಸ್ತೆ. ರಸ್ತೆ ಇಜ್ಜೆ. ಓಕೆ ಇಂಚ. ಬೋಟೇನಾ? ಹಾ. ಬೋಟು ಒಂದು ರಸ್ತೆ ಪಡತ್ತೆ. ರಸ್ತೆ ಅಜ್ಜಿ ಆಡೆ ಬಿಟ್ಟು ಉಂಡು ಆತ ಕುಕ್ಕುಡೆ ಬಿಟ್ಟು ಉಂಡು. ಹಾಂ ಹಾಂ, ಅದು ಕುಕ್ಕುಡೆ ಬರೋಣ ಇಂಚ ಉಪ್ಪುರ್ದಂಚೆ. ಸೈಡ್ ಕುಲ್ಲೊಡ್ತಿಗಿತ್ತು. ವಾಡ ತಿರುಗಿ ದಾಸ ಉಂಟಂತ ತಿರುಗೇರಿ ಬೊಂಗ ರಸ್ತೆ ತಿರುಗೇರಿ ಅದು. ಡ್ಯಾಡಿ. ಹಾಂ ಹಾಂ ಹಾಂ. ಸಾಹೇಬರಿಗೆ ತಂದ್ಬೇಕ ತಿರುಗಿ ನೋಡು. ನೇರ ಸ್ಥಳಕ್ಕೆ ಇತ್ತೆ ಅದು ಅದು ಉಳ್ಳಿ. ಓಲಿ. ಹೋದಲ್ಲಿ ಫೋನ್ ಚಿಕ್ಕ. ಎಕ್ದಮ್ ಕಾಯ್ತಾ ತಗೋ ದೂರ. ಹಾಂ, ನಮ್ಮ ದೂರ ಪೋಯಿ ನಮ್ಮ ಅದನ್ನು. ಬ್ಯಾಗೆ. ಎಲ್ ಇ ಡಿ ಬರೋಣ. ವರ್ಕೌಟ್ ಆಡುತ್ತೆ ಅದನ್ನ ಮೇಂಟೈನ್ ಮಾಡ್ಕೊಂಡು. ಪಕ್ಕ ಆವರ್ಸಿ ವರ್ಕೌಟ್ ಆವರ್ಸಿ ಇಂಗ್ಲೀಷ ಪಾಡ್ದು ಟೂರಿಸಂ ಮಲ್ಪುಗ ಅಂದು ಮುಲ್ಲ. ಒಂದು ಪ್ರಮೋಷನ್ ಆವಡಿ, ಜನಗಳಿಗೆ ಗೊತ್ತಾವಡು. ಕೇರಳ ಒಂತ ದುಡ್ಡು ಕೊರ್ಪಾನ ಮಾರ ಎಂಕಲ್ ಬೋಟ್ ರೈಡ್ಗೆ ಐಕ್ನಿಕ್ ಮತ್ತ. ಹ್ಮ್. ವನಸ್ತ ಮತ್ತ ವ್ಯವಸ್ಥೆ ಉಂಡಿಗೆನಾ ಮುಲ್ಪ? ಮಲ್ದು ಜೈ ಒಟ್ಟು ಕಟ್ಟು ಮಾಡ್ತಿರ್ತಿ ಲೈಟ್ ಅವನು. ದಾದ ಸ್ಟಾರ್ಟ್ ಆಯ್ತು ಜೆ. ದಾಲ ಸಾಟ ದಾಲ. ವರ್ಕ್ ಮಲ್ತೊಂದಿಲ್ಲ. ಹಾಂ ಹಾಂ, ಸುಮಾರು ಖರ್ಚು ಇಪ್ಪತ್ತೆ. ಬನ್ನಿ, ಅದು ಬರ್ತದೆ ಅಲ್ತಿದ್ದು ಆ ಇಲ್ಲಾಡ್ದು ಉಂಟು ಆಮೇಲೆ ಬೊಲ್ಲ ಇಲ್ಲಾಡ್ದು ಇಂಚಿ ಒಂಜಿ ವಾಡ ಉಂಟು ಅಲ್ತಿದ್ದು ಬರ್ತದೆ. ಅದೆಲ್ಲ. ಅಂಚಿಡ್ದಿದೆ ಇರ್ತೀನಿ. ಹ್ಞೂ, ಅಂಚ ಬರ್ಪೇರಿಗೆ ಬೊಕ್ಕ ಅಂಚಿಡಿ ಅಂಚೆ ಒಕ್ಕಡೆ ಗೊತ್ತಿತ್ತು. ಮತ್ತೆ ಥಾರೆ ಮತ್ತೆ ದೀಪೇರ ಮಾರೆ ಮತ್ತು ಪೂರ. ಸೂಪರ್ ಉಂಡಿ. ಲಾಯ್ಕ್ ಉಂಡು ಮಾರೆ. ಅಲ್ಲೇನೋ. ಅರ್ಧ ಅರ್ಧ ಮಲ್ದಿರಿ ಫಿನಿಶಿಂಗ್ ಇತ್ತು. ಫಿನಿಶಿಂಗ್ ಇಜ್ಜಿನ ಮತ್ತು ಮಲ್ದಿ ಹಾಂ. ಹಾಂ ಹಾಂ. ಲೈಟ್ ಬರೋಣ. ಸೋಲಾರ್. ಕಂತುಂಡ. ಹಾಂ. ಕಂತುಂಡ. ಕಾಂತ. ತುಲೆ ತುಲೆ. ತುಲೆ. ಕೊರೋಡು ಕೊರೋಡು ತುಲೆ ಕೊರೋಡು. ಸ್ವಾತಿಕಣ್ಣ, ಇಂಚಿ ತುಲೆ. ಸ್ವಾತಿಕಣ್ಣ, ಸ್ವಾತಿಕಣ್ಣ, ಇಂಚಿ ತುಲೆ. ಆಣ ಮಾರ ಎಂಚಲ. ಅರೆ ಬಿಗತ್ತು ಪೋಯೆ ಇಲ್ಲ ಪೋದು ಮೀಯೋಡು. ಓಯ್ ಕೀರ್ತನ್ ತಲ ಪಾತಿರ ಉಂಡ ಮರೆ ಸಬ್ಸ್ಕ್ರೈಬರ್ಸ್ ನಗಲಿ. ದಾಲಜ್ಜಿ. ದಾಲೇಜೆ ಏತ್ ಕ್ಲಾಸ್ ಈತೆ? 10th. 10th. ನಲ್ಲ ಪರೀಕ್ಷೆ ಆಯ್ತು ಜದ. ಹಾಂ, 25. 25th. ಒಂದು ಕಿಟ್ಟು ನಕಲಿಲ್ಲ ಆಪ್ ಜಾವು ಕನೆಕ್ಟ್ ಆಗ್ತಿದ್ದೆ ನೋಡಿ. ಕಿಟ್ಟಣ್ಣ ಇಲ್ಲ ಅಲ್ಪ. ಓ ರೋಷನ್ ಅಲ್ಲ. ಓ ಇತ್ತೆ ಇಲ್ಲ ಪೋತ ಬಂಜಾರ ಉನ್ಕಾಯಿ. ಹಾಂ, ಉಂಟು. ಕೋರ್ದ ಕಚ್ಪುಂಡು ಅದ. ನೋಡ್ದ ಕಚ್ಪುಂಡು. ಹಾಂ, ಓ ಒಂದೇ ಒಂದೇ ಇಲ್ಲ. ಹಾಂ, ಸಬರಣ್ಣನ ಇಲ್ಲ. ತುಂಬುದ. ಗುರುವೇನ ಭಯಂಕರ ಮಾರ್ರೆ. ಒಂದೇ ಒಮ್ಮೆನ ಪ್ರತಾಪ್ ನವನ ಅದೇ. ಪ್ರತಾಪ್ನ. ಹಾಯ್ ಕಾಣ್ ಮಾರಲ್ಲ ಜಾಗ ಲಾಯ್ಕ್. ದೀಲ ಮಣ್ಣ ಮರ ಇಂಕ್ ಬೇ ಪುರ್ಸು. ಲೈಕ್ ಕ್ವಾರಂಟೈನ್ ಸೆಂಟರ್ ಆಪುಂಡು ಮಾರೆ. ಹೊರಟೆ ಸೆಂಟರ್ ಮಲ್ ಪೋಲಿ. ಹೌದಾ? ಮೆಲ್ಲ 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 ಮೆಲ್ಲ. ಇಜ್ಜಿ ಆತ ಆತದ ಇಜ್ಜನ. ಮೆಲ್ಲ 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 ಅನ್ನಗ ತಾಗು ತಾತಿರ ವರ್ಕು. ಹಾ ಹೋಯ್ ಹೋಯ್. ಹೋಯ್. ವ್ಯಾಲೆ ಏನ ಇನಿ ವ್ಯಾಲೆ ಏನ ಅಲರ್ಟ್ ಜಲ. ಅಗಲ್ ಬರ್ತದೆ. ವಾರ್ಡ್ಗಳು ಅಡ್ಗೆನ ಈಗ ಪಟ್ಟಿಂಗ್ ಆಗ. ಏಯ್ ಏಯ್ ಮುಜ್ಜಿ ಕಾಸ್ತಾಯ ಎಂಜಿನ ಬೇ. अरे यार, मैं पसीने से पानी पानी हो गया अभी। ये किया मैंने, क्या बोलते हैं उसको हिंदी में, जला उच्चू ने। ರೋಷನ್ ಅನ್ನ ಕೊರೋಡು ಜಲ್ಲ ಹಚ್ಚಾರ ಅಣ್ಣ. खाली पेट. ಜಲ್ಲ ಹಚ್ಚಿ ಆಗ ಸ್ವಾತಿಗೆ ಬರ್ತದೆ. चप्पू चलाने का क्या? चप्पू चलाना, हाँ, पता नहीं मेरे को सही रहेगा। Row your boat. Row your boat. Rihan. मराठीमध्ये काय म्हणतो? जल्ला उच्चिंग. ನಂಗೆ ಅಜ್ಜನಕ್ಲನ ಭಾರಿ ಇಷ್ಟ. ರಿಹಾನ್ ಪುಟ್ಟ, ಮಮ್ಮಿ ಆಫೀಸ್. ಓ ಪುಟ್ಟ, ಮಮ್ಮಿ ಆಫೀಸ್ ಮಗ. ಬೋಟ್. ಹೋಯ ಇಲ್ಲ. Boat boat boat. Boat boat ಕುಲ್ಲುವಾರ ಇರುತ್ತಾ? ಕುಲ್ವಾರೆ ಬೋಟುಡು ಕುಲ್ವಾರ. ಫುಲ್ ಬೊಟ್ಟಲು. ಬೋಟ್ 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 ಅಲ್ಲ. ಫುಲ್ ಬೊಟ್ಟಲು ಬೊಟ್ಟಲು ಬೊಟ್ಟಲು. ಬಾತುಂಡು. तुम लोग जाके आ गया क्या? हाँ, बहुत दूर तक गए यार. कौन किया चप्पू? चप्पू कौन किया? चप्पू दामा मैंने किया, बाद में मैं सीखा इधर. ಡ್ಯಾಡಿ ಮುಳ್ದಿದೆ ಕಾರ್ನರ್. ಬಾಲೆಗೆ ದಾಲ ಬಾಸೆ ಬಾಸೆ ದಾಂತಿನ ಬಾಲೆ. नहीं, वो केयरफुल है लेकिन बहुत. ಓಯ್ ಪುಟ್ಟ. तुलाई कर तुलाई ನಡುಟೆ ಕೊಲ್ಲ. ತುಲೆ ಅಲ್ಲ. ಅಲ್ಲಿ ಬೂರಿ ಅಲ್ಲ, ಅಲ್ಲೇ ಬೂರುವೆ ಇದಲ್ಲ ತಿಂತು ಬೂರಿ. ಅಣ್ಣ ವಯಲುಂಡು ಮಾರೆ. ತುಲಾಯ್ ಕೊರ್ ತುಲಾಯ್. ಬರ್ತಾರೆ. ಮಮ್ಮಿ ಬರ್ತಾರೆ. ಆ ಬಲಿ. ಮಮ್ಮಿ ದಾಲ ಸಬ್ಸ್ಕ್ರೈಬರ್ಸ್ ನಾಗಲಿ ದಾಲ ಪಾತ್ರೆ ಉಂಟೆ ಪನ್ಲೆ ದಾಲ. ಅಮ್ಮೆರ್ನ ಊರುಡು ಟೈಮ್ ಪಾಸ್ ಮನ್ಪುರ ಬೈತಿ ಊರುಡು ಕುಲ್ಲೊಂದುಲ್ಲ. ಬಾರಿ ಸೋಕದ ಊರು ಎಂಕಲ್ನ. ಬಾರಿ ಶುಭ. ಮರಿಯಲ ಮಾತ್ರ ಬಲ್ಲ. ಮತ್ತೆ ವರ್ಷ ಇಂಚಿ ಇಜ್ಜತೆ ಪುಲ್ಲ. ಆ ಆ ಆ ಗಮ್ಮತ್ ಅನ್ಪ್ಲೆ, ಗಮ್ಮತ್ ಅನ್ಪ್ಲೆ. ಓ. ಮಲ್ಲ ಚಲ್ಲ ಬೋಡಿ ನಿಂಗೆ ಹೇಳಿ. ಫುಟೇಜ್ ಲಾಕ್ ಬರ್ತಾನ ಪಾಡು. ನೋ ಶೌಟಿಂಗ್. ಇದು ದಾರಿ ಬಡಿಗೆ ಮಗ. ಈ ಕಮ್ಮಿ ಪನ್ನೆಲ್ಲ. ಬಂಗಾಡು ಮಾರ ಬಚ್ಚೇರಿಗೆ. ಆಲು ಆಲು ಪೂಜಿಂದು ಯಾನ್ ಗಟ್ಟಿ ಬರ್ತೇವೆ ಬಲ್ಲ. ಜೋರು ಬಡಾತನ ಮಾರ. ಎಲ್ಲ ಪೋದು ನೋಡೈತೆ. ಕೋರ್ದ ಕಚ್ಪುಲ ನೀರು ದೋಸೆಲ್ಲ. ಇಂಕ ನೀರು ದೋಸೆ ಎಲ್ಲ. ಮುಂದೆ ಬರಲಿ ಅವು ಬಚ್ಚಿ ಜೋಕಲಿ ಫಸ್ಟ್ ಅಂತ ಕಾರಣ. ಹಾ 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 ಹಾ. ಜೋಕುಲು ಅಂಚೆ ಖಾರ ತಿನ್ಪೈ. ಅತ್ತ ಖಾರ ಅಂತ ಕಂಬಿದ ಪಡಂದು. ರಾವಡ ಲೋಕಲ್ ಮಾರೆ. 12 ನೀರು ದೋಸೆ ಉಂಡು. ಊಟ ಮುಟ್ಟ 600 700 ಗ್ರಾಮ್ ತಾತ್ ಕೋರಿದ ಸುಕ್ಕ. ಆ, ಮಾರೆ. ಭಯಂಕರ ಸೆಕೆ. ಒಂದು ಪಾಂಡ್ ಹೀರೆ ಮಲ್ದಿನ ಅದೇ. ಎಲ್ಲ ಕಿರ್ತಲ್ಲ. ಲಾಕ್ಡೌನ್ the time ಇಡು. ಮೀನುಂಡ ಇಟ್ಟೈತೆ. ಮೀನುಂಡ. ಮರಿಯರು ಕಪ್ಪೆನೆ ಬರ್ಪಿನ ಕಪ್ಪೆಲೆಲ್ಲ. ಕೊಯ್ಯದ ಜಾಗತ. ಹಾಂ. ನೆಕ್ ಫಸ್ಟ್ ಅಂತ ಕೆಂಪು ಮಣ್ಣು ಪಾಡ್ದ ಗುದ್ದು ಸಟ್ ಮಲ್ತು. ಹ್ಞೂ ಹ್ಞೂ. ಬೊಕ್ಕ ಸಿಮೆಂಟ್ ಪಾಡ್ದ ನೀರು ಉಂತಲಕ್ಕ ನೀರು ಉಂತುನ ಬಂಗತ್ತ. ಹಾಂ. ನೆತ್ತೆ ನೀರು ಫುಲ್ ಸ್ಟೋರ್ ಆಗ್ತದೆ ಅಲ್ಲ ಲೀಕ್ ಆತು. ಒಂದು ತಿತ್ತುಲ ಸಿಮೆಂಟ್ ಪಾಡ್ದಾರೆ. ಅಂದು ಸಿಮೆಂಟ್. ಓಹೋ, ತಿತ್ತುಲ ಉಂಡು ಸಿಮೆಂಟ್. ನೀನು ಅಲ್ಪ ಕಲ್ಲದ ಅಡಿಟ್ಟು ಪೋತ್ ಫುಲ್ ಆಯ್ತು. ಹ್ಞೂ, ದಿನ ಆಯ್ತು. ಒಂದೇನಲ್ಲ ಕೋರಿಗೆ ಇದು ಭತ್ತ ತಿನ್ನಲಕ್ಕೆ ಒಂಜಿ ಕವರ್ ನಂದು. ಹ್ಞೂ, ಒಂದು ಲೈಕ್ ಆತು ಮಾತು. ಮೀನು ತಾಜವನ. ಮೀನು ಬೆಳಗ್ಗೆ ಒಂದು ಮೀನಾ? ಕೆದ್ದುತ್ತ. ಕೇತದ. ಅದೇ ಎಲ್ಲ ಭತ್ತನ ಕಲ್ಲದ ಅಡಿಗೆ. ಎಂಚ ಬಸ್ಸಿಯರು? ಬಲೆ ಅಂದ್ರೆ ಬಲೆ. ಹಾಂ, ಬಲೆ ಉಂಟಾ? ಬಲೆ. ಹಾಂ ಹಾಂ, ಓಹೋ. ತೂಕ ಪುಚ್ಚೆ ಸಾಂಗ್ ಬಾರ. ಪುಚ್ಚೆ. ಇಲ್ಲ, ಉಪ್ಪುಣ ಇಲ್ಲ. ಕಲ್ಯಾಣ ಇಜ್ಜತೆ ಮುಲಿ ಇಜ್ಜತೆ. ಅಲ್ಲ ಮಗನ ವಸಂತಕ್ಕೆ. ಹಾಂ ಹಾಂ. ಹೇ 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 ಹೇ, ಒಡೆ ಒಡೆ ಒಡೆ. ಒಂದು ಮರ ಮರಿಯಲ್ದ ತಾರ ಸ್ಟೋರ್ ಮಾಡ್ತಾರೆ. ಹಾಂ ಹಾಂ, ಲಾಯ್ಕ್ ಆತು ಮಾರ್ರೆ, ಲಾಯ್ಕ್ ಆತು. ಹೊರರ ಬರ್ಸ ಬತ್ತಂದ ಬೊಲ್ಲದ ನೀರು ಇಡೆ ಮುಟ್ಟ ಬರ್ತಾನೆ ಚಾನ್ಸಸ್. ಹ್ಞೂ ಹ್ಞೂ. ಹಾಂ, ಆಯ್ತು, ಈತ ಹೈಟ್ ಮಲ್ದಿ. ಹ್ಞೂ ಹ್ಞೂ, ಹಾಂ, ವಾಡತ್ತೆ ಅಜ್ಜನ. ಒಂದು ನಿನ್ನ ಅಜ್ಜರ್ನ ವಾಡ. ನೆಟ್ಟು. ಒಂಜಿ ಒಂಜೇ ಮರತ ವಾಡ ನೆಟ್ಟು ದಾಲ ಒಂದು ಜಿ ಓಲ ಪೀಸ್ ಜಾಯಿಂಟ್ ಮಲ್ದಿನಿ ಫುಲ್ ಒಂಜೇ ವಾಡ ಒಂದು. ಒಂದು ಓ ಮರ. ಒಂದು ತಂದೊಲ್ಗೆ. ತಂದು. ತಂದೊಲ್ ಧೂಪ ಬನ್ಪೇರು ಧೂಪ. ಹಾಂ ಹಾಂ. ಏತ್ ವರ್ಷ ಏನಕ್ಕೆ? ನೆಕ್ ಒಂಜಿತ್ತೆ 50 ಇಯರ್ಸ್. 50 ಇಯರ್ಸ್ ಆಗುತ್ತೆ. 50 ಇಯರ್ಸ್. ಹಾಂ ಹಾಂ. ಒಂದು ದುಂಬುಡಿಂಚಿ ಮರಿಯಲ್ದ ಟೈಮ್ ಮಿತ್ತು ದೀಪಿನಿ. ಹ್ಞೂ. ಉಪ್ಪುಂದಿದ್ದ ಟೈಮಿಗೂ ತಿರ್ತು ಅದಕ್ಕೆ ನಂಗೆ ಮೋಡ್ ಆಫ್ ಟ್ರಾನ್ಸ್ಪೋರ್ಟ್ ಒಂದೇ. ಮಣ್ಣು ಕನೋಡ್ಡ, ತಾರಾಯಿ ಕನೋಡ್ಡ, ಕಲ್ಲು ಕನೋಡ್ಡ, ಏನು ಐಟಮ್ ಕನೋಡ್ಡ ಹಿಂದೆ ಓಡೋಡು ಕನೊಂದು. ಒಂದಂತೆ ಮಾಲುಂಡತೆ ಕುಲ್ಲನ? ಇಜ್ಜಿ ಇಜ್ಜಿ ಇಜ್ಜಿ. ಮಾಲು. ಒಂದು ಮುಂದೆ ಮಾಲುಜಿ, ಒಂದು ಬಾರಿ ಸ್ಟ್ರಾಂಗ್. ಸ್ಟ್ರಾಂಗ್ ಅದೇ. ದಾವಣ ಮಾಲುಂಡು, ಒಂದು ಮಾಲುಜಿ. ಹಾಂ ಹಾಂ, ನೆಟ್ಟು ಪೋಡಿ ಇವರ ನೆಟ್ಟರ ಬೋಡು ಒಂದು ಮರಿಯೆಲ್ಲ ಕಡತಿ ಬೇಕಾದೆ. ಬೊಡೆ ಮುಟ್ಟಲ್ಲ ಪೋಲಿ. ಒಡಿ ಮುಟ್ಟಲು ಬೋಲೆ ಅದೇ ಒಂದಿನ ನೆಟ್ಟು ಪೆರಂಪಳ್ಳಿ ಬೋಡು, ಪೆರಂಪಳ್ಳಿ. ಹಾಂ, ಒಂದು ಸುಮಾರು ಹಣ್ಣು ಮಾರ ಇಂದು ಇಂಚ ಮರ ಪಾಡ್ನ ಬದಲು ಮಣ್ಣು ಪಾಡ್ನ ಹಗ್ಗ ಆತು ಅಂದ ನಿಜ. ಮಣ್ಣು ಕಾಣ್ತಲ್ಲಿ. ಹ್ಞೂ. ಇನ್ನು ಒಂದುಂಟು, ಒಂದು ಲಾಸ್ಟ್ ನಾನು ಒಂದೇನೆ ಸಮ್ಮಲ್ ಅಂತ ಮಾಡ್ತೇವೆ. ಎಲ್ಲಿ ಬುಡ್ದು ಕೊಂಡೈತೆ ಅಂದು ಒಂದು ಇಲ್ಲಿ ಮೊಗಲು ಒಕ್ಕೀಲ್ ಬುಡ್ದು ಸಾಧಾರಣ 30 ವರ್ಷನೇ ಆಣ. 30 ವರ್ಷ ಅಗಲು ಮಲ್ಲ ಫ್ಯಾಮಿಲಿ. ಹ್ಞೂ. ಅಗಲು ಫಿಶರ್ಸ್ ಮ್ಯಾನ್ ಮೊಗವೇರ ಫ್ಯಾಮಿಲಿ. ಹ್ಞೂ ಹ್ಞೂ. ಅಗಲು ಪೂರ ಅಂಚಿಂಚೆ ಅದು ಪೋಯರು. ನೀಡಂಬಳ್ಳಿ ಐತೆ. ಇಜ್ಜಿ, ಅಗಲು ಅಲ್ಪ ಮಲ್ಪೆ ಅಲ್ಪ ಮಗು ಅಂತಂದೆ. ಹಾಂ ಹಾಂ. ಮುಲ್ಪ ಕೈದ್ದ ತೋಟ? ಓ. ತೋಟ ಅಡೆ ಮುಟ್ಟಲ್ಲ? ಅಡೆ ಮುಟ್ಟಲ್ಲ. ತೋಡು ಮುಟ್ಟುಂಡದು, ಆಕಾರ ಮುಟ್ಟುಂಡ. ಬುಡೆ ಮಲ್ಪುನ ಒಲಿ ಐತೆ, ಬುಡೆ ಮಲ್ಪ ಬೇರತ್ತ. ಹಾಂ ಹಾಂ, ಸ್ವಲ್ಪ ದಟೋಲಿ ಹೋದವು. ಹಾಂ, ದಟ್ಟೋಳಿ ಅದ ಅಂಜನಕ್ಕೆ ತೋ ಜಾಗ ಮಾರ ಇಂಚಿನ. ದಾಂಬ ಮನೆ ಮಾಲ್ ದಿನ ತೋಜದಂತೆ. ಹಾಂ, ನಾನು ಒಂದು ಒಂದೇ ಒಂದೇ ಒಲಿ. ಮುಡೆತ ಒಲಿ ಅತೆ? ಹಾಂ, ಮುಡೆತ ಒಲಿ. ದಟ್ಟೋಳಿ ಪನ್ಪಿನ. ಹಾಂ ಹಾಂ. ದಟ್ಟೋಳಿ. ಮುಳ್ಳು ಮಾತ ಕಲ್ಲಿದೆ. ಹ್ಞೂ ಹ್ಞೂ. ಮುಳ್ಳು ಮತ್ತು ಕೀಸು ಕಲ್ಲಿದೆ. ಹ್ಞೂ ಹ್ಞೂ. ಮತ್ತು ಜಂಬುಡ್ ಬಾಡುವೇರು ಬಾಡದು ಬಕ್ಕ ಅವೇನು ರೌಂಡ್ ಮಲ್ತದು. ಹ್ಞೂ. ಎಟ್ಟುವೇರು. ತೂಟ್ ಪತ್ತುವೇರಿಗೆ ಅತ್ತ ಹೆಂಚಿನ? ಹಾಂ, ನಾವು ಬಾಡ್ರಿ. ಬಾಡ್ರೆ. ವರ್ಕ್ ಮಲ್ಪ ಈಜಿ ಅವು ಬೂರಿಂದ ಗಾಡಿಗೆ ತುಂಡು ಅದು ಬೂರ್ನ್ಯ. ಹಾಂ ಹಾಂ. ಅಲ್ಪ ಅಂತ. ಅವಳು ಅವೇನಾ? ಅದು ಅವೇ ಅವೇ ಅವೇ. ಹಾಂ, ಬಕ್ಕ ಕಟ್ ಮಾಡ್ತೀನಿ. ತುಂಡಾದ ಬೂರ್ನು. ಹ್ಞೂ. ಕಟ್ ಮಾಡ್ತೇನೆ. ಮುಲ್ಪ ಕೆದ್ದುಂಡದು. ಹ್ಞೂ, ದುಮ್ಮತ ನೀರು ಪಂಪ್ ಬಿಡೊಂದು ತುಜಿ. ಹಾಂ ಹಾಂ. ಕಡ್ಡಾಡ್ ಮುರ್ಕದು. ಹಾಂ. ಕಂತು ಕಡ್ ತಟ್ ಕಟ್ಟೆ ಕಟ್ಟೆಗೆ ಬಾಡ್ನು ದುಂಬು. ಹ್ಞೂ ಹ್ಞೂ. ಆ ಟೈಮ್ ಮತ್ತು ಕರೆಂಟ್ ಮತ್ತೆ ಇಜ್ಜತ್ತ ಮೆಷಿನ್ ಮತ್ತೆ ಇಜ್ಜ ಆ ಟೈಮ್. ಹ್ಞೂ ಹ್ಞೂ. ಒಂಜಿ ತಾರೆಗೆ ಆಗಲೇ ವರ್ಷಗೆ ಈತ ರೇಟ್ ನೀರು ಬಾಟ್ನಾಗ ಅದು ಲೇಬರ್ ಮತ್ತೆ ಚೀಪ್ ಅತ್ತ. ಹಾಂ. ಆಗಲೇ ಪಾಡುತ್ತಾರೆ ಆ ನೀರು ಬೆಸ್ಟ್ ಒಂದು ಲೆಕ್ಕ ತೂಂಡ. ಹ್ಞೂ. ಒಂದೊಂದು ದಿನ 2 ದಿನಕ್ಕೊರ ಆಯ್ತು ತಂಪು ನೀರು ಬರೋದು ಇತ್ತೆ ಓರೋಗೊರ ನಮ್ಮ ಪಂಪ್ ಬಿಟ್ಟು. ಉಡುಪಿ ನಾನು ಬಕ ದುಂಬು ಕೆದುಕೆ ಪಂಪ್ ದೀವನಿತ್ತು ಮತ್ತೆ. ಹ್ಞೂ, ಕೆದಕಲ ಪಂಪ್ ಗೊತ್ತುಂಡು ನೋಡು, ಕೆದಕು ದೀಸ್ತುಂಡಕ್ಕ. ಹಾಂ. ಒಂದು ಇಂಚಿನ ಆಗ್ತದ ಮೂಲೊಂಜಿ ಕೆದು ಅವಲೊಂಜಿ ಕೆದು. ಹ್ಞೂ ಹ್ಞೂ. ಒಂಜಿ ರಡ್ಡ್ ಈತು ಒಂದೆಟ್ಟು ಮೂಜಿ ಕೆದು ಉಂಡು. ಹೌದು, ನಮ್ಮ ಜಾಗಡೆ ಮೂಜಿ ಕೆದ್ದು ಉಂಟು. ನಾಗ ಆಗಲೇ ಮೈಪಿನಾಗಲಿ ಈಜಿ ಹೊಡೆದ ಇದು ದೂರ ಹೊಡೆದು ಕಂತ ಪಾಡೋಡತ್ತ. ಹಾಂ. ಅಲ್ಲಲ್ಲಿ ಪಾಡು ಮುಟ್ಟಾಲ ಪೋಪುಂಡು. ಹಾಂ ಹಾಂ. ಬೊಕ್ಕ ನಮ್ಮ ಅಲ್ಪ ಒಂಜಿ ತೋಟ ಉಂಡತ್ತ. ಹಾಂ ಹಾಂ. ಆಡೆ ಮುಟ್ಟಾಲ ಪೋಪುಂಡು ನೀರು ಮುಲ್ತು ನೀರು ಮುಲ್ಪ ಮತ್ತು ಈ ಒಟ್ಟರೋಡು ಪೂರ ಒಂದು ಉಪ್ಪು ನೀರು ಮೂರು ಒಂದು ಕೆದು ತೋಂಡ ಉಪ್ಪು ನೀರು ಬರ್ಪುಂಡು. ಹಾಂ ಹಾಂ. ಮುಲ್ಪ ಎಡ್ಡೆ ಚಪ್ಪೆ ನೀರೆ, ಸೋಯಾ ಚಪ್ಪೆ. ಹ್ಞೂ. ಅವನ್ ಈ ಜಾಗದ ವೈಶಿಷ್ಟ್ಯ ಅದು ಅವನ ಉಗ್ಗೆಲ್ ತೋಜುಂಡತ. ಹಾಂ. ಅವಳ ಕಂಪ್ಲೀಟ್ ಚಪ್ಪೆ ನೀರು. ಚಪ್ಪೆ ನೀರನ್ನು. ಹಾಂ ಹಾಂ. ಇತ್ತೆ ಅವು ಅವು ದುಂಬತ್ತ ಇತ್ತೆ ಟ್ಯಾಪ್ ವಾಟರ್ ದುಂಬ ಟ್ಯಾಪ್ ವಾಟರ್ ಇಜ್ಜತ್ತ. ಹ್ಞೂ. ಈತ ಊರ್ದ ಜನಕುಲೆಗೆ ಪೂರ ಅವೆ ಅವೆ ಗುವೆಲ್ದ ನೀರು. ಅಣ್ಣ, ನಮ್ಮ ಅತ್ತೆ ನಮ್ಮ ಜಾಗ. ನಮ್ಮ ನಮ್ಮ. ಹಾಂ ಹಾಂ, ಆಡ ಪಬ್ಲಿಕ್ ಹಾಂ. ಹಾಂ, ಪಬ್ಲಿಕ್ ಪನ್ನಗ ಅದು ಗೌರ್ಮೆಂಟ್ ಮೂಲ ಎಡ್ಡೆ ನೀರು ಉಪ್ಪಿನ ತೂದು ಅವೇನೊಂಜಿ ಪಬ್ಲಿಕ್ ಪರ್ಪಸ್ ಅಂದ್ರೆ ಅವೇನೊಂದು ಮಾಡ್ತದೆ ನಮ್ಮನೆ ಮೇಂಟೈನ್ ಮಾಡ್ಕೊಂಡು. ಆತ ಉಗ್ಗೆಲ್ಲ ಅದೇ ಸಮಯ. ಅವು ಎಂತ ಪುಟ್ಟೋದು ಸಾಧಾರಣ 100 ವರ್ಷ. 100 ವರ್ಷ ಅವದೆ. ಓ, ಒಂದು ಮಲ್ಲಗೆದು ಮಲ್ಲಗೆದು. ಹಾಂ ಹಾಂ. ಒಂದು ಪೊಣ್ಣೆದ ಮರ ಪಂಡದು. ಹಾಂ ಹಾಂ. ಐಟ್ ಕಾಯಿ ಆಪುಂತಲ್ಲ. ಹಾಂ. ಪೊಣ್ಣೆ ಪೊಣ್ಣೆ ಕಾಯಿ ಪಂಡದು, ಐತವೇ ಪೊಣ್ಣೆದ ಗುದ್ದುದ ಐತ ಎಣ್ಣೆ ಕಲೆಪೇರು. ಅವೇನೇ ನಮ್ಮ ಓಡು ಪೂಜಿದ್ವಿ. ಹಾಂ, ಅದೇ, ಹಾಂ ಹಾಂ. ಓಡಂತೆ ಬಾಳಿಕೆ ಬರ್ಪುಂಡು, ನೀರಿಗೆ ಹಾಳಾಪುಚ್ಚು. ಹಾಂ ಹಾಂ. ಪೊಣ್ಣೆ ಮೂಲೆಲ್ಲ ಪೂಜಿ ಉಪ್ಪು. ಅವು ಎಣ್ಣೆ ಚಿಕ್ಕ ಇದೆ, ಪುನಃ ಫ್ಯಾಕ್ಟ್ರಿ ಇದೆನಾ? ಅವು ಗಾಣಗು, ಅವು ಎಂತ ನುಂಗದು. ಹಾಂ ಹಾಂ. ನಮ್ಮ ಇದು ತಾರೆ ಅಂಚೆನೆ. ಹಾಂ ಹಾಂ, ಕೊಪ್ಪರ ಮಲ್ತದ್ದು. ಪೊಣ್ಣೆ. ಹ್ಞೂ ಹ್ಞೂ, ಓ ಇಂಚ ಪುಣದೆ. ಚೆಪ್ಪುನು ಒಂದು ನುಂಗಿಗೆ ಬಕ್ಕಾವೆ ಐತವಲ್ಲ ಇದು. ಕಪ್ಪ ಪುಣ ಅದೇ. ಓ, ಆಯ್ತಾ, ಉಲ ಇದಾವ. ಒಂದೈತೆ ಎಣ್ಣೆದ ಅಂಶ ಉಪ್ಪುಂಡು ಉಲಾಯ್ಡು. ಹಾಂ ಹಾಂ. ಹ್ಞೂ ಹ್ಞೂ, ಒಂದು ನುಂಗದು. ಹಾಂ ಹಾಂ. ಬಕ್ಕಾವೇನು ಈಗ ಅವು ಮತ್ತು ಗುಡ್ಡೆ ಸಾಲುಡು ಜಾಸ್ತಿ. ಹಾಂ ಹಾಂ. ಹ್ಞೂ, ಅಲ್ಪ ದಿಪ್ಪು ಎಣ್ಣೆ. ಜೊತೆ ಬೇತೆ ವೆಹಿಕಲ್ ಯೂಸ್ ಆಪಡು. ಅವೇನು, ಹಾಂ, ಒಂದಕ್ಕೆ ಯೂಸ್ ಮಲ್ಪೇರು ನಮ್ಮ ದೀಪಗು. ಹಾಂ, ದೀಪ ಗತೆ, ಹಾಂ ಹಾಂ ಹಾಂ, ನಾನು ಪೊಣ್ಣೆದ ಎಣ್ಣೆ ಕೇಂದ್ರ ದೀಪ ನಾನು. ಬೊಕ್ಕ ಆಯುರ್ವೇದಿಕ್ಲ ಯೂಸ್ ಮಲ್ಪೇರು ಅಂತಿನ ಪನ್ಪೇರು. ಕೆಲಕ್ಕೆ ಮತ್ತು ಈ ಕಣ್ಣದ ಮೈ ಮಲ್ಪೇರಿಗೆ ನೆತ್ತವೆ ಎಣ್ಣೆ ಯೂಸ್ ಮಲ್ಪೇರಿಗೆ. ಹ್ಞೂ ಹ್ಞೂ. ಕಾಡಿಗೆ. ಕಾಡಿಗೆ ಗತೆ, ಹಾಂ ಹಾಂ. ಬಯ್ಯದ ಚಾಮರೆ. ಕಾಂಗ್ರೆಸ್ ಬ್ರಿಡ್ಜ್, ವುಡನ್ ಬ್ರಿಡ್ಜ್. ಹಾಂ ಹಾಂ, ಮರತ ಬ್ರಿಡ್ಜ್ ಅದೇ. ನಮ್ಮ ಎಂಕಲ್ ಮಾತ್ರ ಸ್ಕೂಲ್ ಪೋನಾಗ ಬ್ರಿಡ್ಜ್ ಇಜ್ಜಲ್ಪ. ಹ್ಞೂ ಹ್ಞೂ. ಓಡೋಡು ಬೋರ್ಡ್. ಹ್ಞೂ ಹ್ಞೂ. ಓಡೋಡು ಆಪೇಲ್ ಪಾಡ್ನೆಗೆ 2 ಪೈಸಾ. ಲಡ್ಡು ಪಾಯಸ. 2 ಪೈಸಾ. ಲಡ್ಡು ಪಾಯಸ. ಅದ ವ್ಯಾಲ್ಯೂ ಎಷ್ಟು. ಯಾನಿಲ್ಲಿ ಪುನಃ 5 ಪೈಸೆ ದೂತೆ, 5 ಪೈಸೆ ದೂತೆ. ಪೊಲೀಸ್ ನಾಯ್ಕ ಇರುತ್ತೆ, ಆರು ಎಂಕಲ್ ಆಯ್ರ ಬಾರ್ದು. ఒక ಮೊಗಲು ಮೊಗಲು ಏನಂತ ಚಾರ್ಜ್ ಕೊಡೋದು ಇಷ್ಟ ತೋಜುಂಡು. ಏರು? ನಮ್ಮ ಪಂಚಾಯತಿದಾಗಲ. ಹಾಂ ಹಾಂ. ನಾರ್ಮಲ್ ಜನಕ್ಲಿಗೆ 5 ಪೈಸಾ, ಸಾಲೆ ಪೋಪಿನಾಗಲಿ 2 ಪೈಸಾ. ಹಾಂ ಹಾಂ, ಮುರಾನಿ ಮುರಾನಿ ಮರತ ಸಂಕದಲ್ಪಲ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಅಲ್ಪಲ ಪೋದಿತ್ತ ಎಲ್ಲ ದಾಮನಲ. ಕೆಲವು ಇನ್ಸ್ಟಾಗ್ರಾಮ್ ಫೋಟೋಸ್ ಇತ್ತು ಅಲ್ಪ. ನೆಕ್ಸ್ಟ್ ಬ್ಲಾಗ್ ಕೂಡ ಮಲ್ಪಗ ಮತ್ತು ಭಜನಾ ಮಂದಿರದ ಮತ್ತು ಪೂರ ಇನ್ಕ್ಲೂಡ್ ಮಲ್ಪ. ಹ್ಯಾಂಗಿಂಗ್ ಬ್ರಿಡ್ಜ್ ಹಾಕೊಂಡು. ಹಾಂ, ಈ ವಿಡಿಯೋ ಪೂರ 4K shoot ಆತಂದ್ರೆ ನಿಖಲ್ ನನ್ನ ಅಭಿಪ್ರಾಯ ಎಂಕಲೆ ತೆರಿಪಾಲೆ. ಫಸ್ಟ್ ಟೈಮ್ ಮೊಬೈಲ್ ಶೂಟ್ ಮಾಡ್ತೀನಿ. ಅಂಚಿನ ಸೌಂಡ್ದ ಕ್ವಾಲಿಟಿದ ಬಗ್ಗೆ ಎಲ್ಲ ತೆರಿಪಾಲೆ. ನನ್ನ ಮಸ್ತ್ ರೆಸಿಪಿ ಬರ್ರೆ ಉಂಟು ಈ ಚಾನಲ್. ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜ್ ಎಲ್ಲ ಲೈಕ್ ಬೊಕ ಫಾಲೋ ಮಲ್ಪೆ. ದಯಪಂಡ ಇಂಚಿನ ಬ್ಲಾಗ್ಸ್ ಮತ್ತು ಯೂಟ್ಯೂಬ್ ಚಾನೆಲ್ ಹಿಡಿದು ಯಾನ್ ಫೇಸ್ಬುಕ್ ಪೇಜ್ ಪಾಡುನ ಸಾಧ್ಯತೆ ಜಾಸ್ತಿ. ಓಕೆ, ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪನಾಗ ಗಂಟೆ ಚಿಹ್ನೆ ಒತ್ತನಾಗ ಆಲ್ ಸೆಟ್ ಮಾಡ್ತಾರೆ. ಖಂಡಿತ ಮನೆ ಪಡೆ. ಚಾಪ್ ಗುರುಬಾಷ್ ಸೊಲ್ವೆ.